ಹಾಯ್ ಹಲೋ ನಮಸ್ಕಾರ ಫ್ರೆಂಡ್ಸ್. ರಜನೀಶ್ ದೇವಾಡಿಗ ನಿರ್ದೇಶನ ಬೊಕ ನಟನೆ ಮಲ್ತಿನ ಚಿತ್ರ ಕೋರಿ ರೊಟ್ಟಿ ಚಿತ್ರಮಂದಿರಡ್ ಪ್ರದರ್ಶನಗೊಂಡುಂಡು. ಈ ಚಿತ್ರಡ್ ನಿರ್ದೇಶನದ ಒಟ್ಟಿಗೆಲ ರಜನೀಶ್ ದೇವಾಡಿಗ ನಾಯಕನ ಪಾತ್ರಡ್ ತೋಜಿದೇರು. ಈ ಚಿತ್ರಡ್ ಆಕ್ಟ್ರೆಸ್ ಬೊಕ ಆಂಕರ್ ಆಯನೆಂಚಿನ ಅನುಶ್ರೀ ನಾಯಕಿನ ಪಾತ್ರಡ್ ತೋಜಿದೇರು. ಕೋರಿ ರೊಟ್ಟಿ ಚಿತ್ರಡ್ ಕಾಮಿಡಿ ರೋಲ್ಡ್ ನವೀನ್ ಡಿ ಪಡೇಲ್, ಭೋಜರಾಜ್ ವಾಮಂಜೂರ್, ಮಂಜುರೈ, ಅರವಿಂದ್ ಬೋಲಾರ್ ನಮಕ್ ಹಾಸ್ಯದ ಮನೋರಂಜನೆಯನ್ನು ಕೊಡ್ತೇರು. ಬೊಕ ಈ ಚಿತ್ರಡ್ ಸ್ಯಾಂಡಲ್ವುಡ್ ನ ಹರೀಶ್ ರೈ ವಿಲನ್ ಪಾತ್ರಡ್ ತೋಜಿದೇರು. ಈ ಚಿತ್ರದ ಬಗ್ಗೆ ಪನ್ಪಿನ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ರಜನೀಶ್ ದೇವಾಡಿಗರು ಕೊಡ್ತೇರು. ಈ ಚಿತ್ರಡ್ ಹಾಸ್ಯ ಬಾರಿ ಶೋಕುಡು ಮೂಡುದು ಬೈತಂಡೆ. ಈ ಚಿತ್ರದ ಸ್ಟೋರಿ ಒಂಜಿ ಬೇರೆ ಸ್ಟೋರಿ ಒಂಜಿ ಬೇರೆಡ್ ಒಂಜಿ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಸ್ಟೋರಿ ಕೊಡ್ತೇರು. ಬೊಕ ಈ ಚಿತ್ರದ ಸ್ಟೋರಿಗೆ ಒಂಜಿ ಪರ್ಸೆಂಟೇಜ್ ಕೊರ್ಪುನಾಂಡ 60% ಕೊರೊಲಿ. ಅಂಚನೆ ಈ ಚಿತ್ರದ ಕಾಮಿಡಿಗ್ ಪರ್ಸೆಂಟೇಜ್ ಕೊರ್ಪುನಾಂಡ 75% ಕೊರೊಲಿ. ಟೋಟಲ್ ಆದ್ ಪನ್ಪಿನಾಂಡ ಈ ಚಿತ್ರಗ್ 5 ಸ್ಟಾರ್ಸ್ 3.5 ಸ್ಟಾರ್ಸ್ ಕೊರೊಲಿ. ಒಂಜಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್ ಮುಂದೆ ಪನೊಲಿ. ಕೋರಿ ರೊಟ್ಟಿ ಚಿತ್ರ ರಾಕೆಟ್ ಕ್ರಿಯೇಷನ್ ಬ್ಯಾನರ್ ದ ಅಂಡರ್ಡ್ ಮೂಡು ಬೈದಂಡ್. ಬೊಕ ಈ ಚಿತ್ರನ್ ಮೊಹಮ್ಮದ್ ಇಫ್ರಾನ್ ಪ್ರೊಡ್ಯೂಸ್ ಮಲ್ದೇರು. ಈ ಚಿತ್ರಗ್ ಸಂಗೀತ ನಿರ್ದೇಶನ ವಿಕಮ್ ಸೆಲ್ವಂ ಮೇರು ಕೊಡ್ತಾರೆ. ಬೊಕೊಂಜಿನೊಂಜಿ ಬಾರಿ ಎಂಟರ್ಟೈನ್ಮೆಂಟ್ ಫಿಲ್ಮ್. ಈ ಫಿಲ್ಮ್ ಅನ್ನು ಥಿಯೇಟರ್ ಪೋತುಲೆ ಚಿತ್ರತಂಡಕ್ಕೆ ಸಪೋರ್ಟ್ ಮಾಡಲಿ. ಥ್ಯಾಂಕ್ ಯು.